Guys, welcome to Crazy Passion YouTube channel. ಇನಿ Sunday vlog. ಚುಲ್ late ಲಕಿನಿ ಆ ಕೇಕ್ಲಿನಿ ಲಕ್ಕಿನಿ ಏತ್ ಗಂಟೆಗೆ ಗೊತ್ತುಂಡೆ ಗೈಸ್? ಫಸ್ಟ್ ಯಾಂಚೆ ದಿನ ಏತ್ ಗಂಟೆಗೆ ಗೊತ್ತುಂಡೆ? ಒಂಜಾರ ಆಯ್ತನ ಚೆಪ್ಪುನಾಗ ಅಂಚ ಇನಿ ಲಕ್ಕಿನಿ ಯಾನ್ ಪತ್ತೊಂಜಾರೇಕ್ ಮೋಲು. ಪತ್ತೊಂಜರೆ ಪತ್ತೊಂಜಿ. ಅತ್ತ, sorry, sorry, ಯಾನ್ ಪತ್ತರೆ. ಯಾ ಪತ್ತೊಂಜರೆ ಯಾನ್ ಲಕ್. ಬಾರಿ ಅವೇನು ಹೆಮ್ಮೆಡ್ ಪನೊಂದುಲ್ಲು. ಯಾನ್ ಲಕ್ಕದು ಕೂಡ ಹೊಜ್ಜೆತ್ತೀನಿ. ಬಾರಿ ಹೆಮ್ಮೆಡ್ ಪನೊಂದುಲ್ಲು. ಯಾನ್ ಪತ್ತೊಂಜರೆಕ್ ಲಕ್ಕಿಂದೆ, ಯಾನ್ ಪತ್ತರೆಕ್ ಲಕ್ಕದಿತ್ತೆ. ಮಾತ್ರ ತಿಂಡಿ ಆತುಜಿ ನಾನಲ್ಲ. ತಿಂಡಿ ಪದ ಗಂಟೆ ಇತ್ತು, ಗಂಟೆ ಇತ್ತು ಗೊತ್ತುಂಡೆ ಗೈಸ್? ಪತ್ತೊಂಜಿ ಮುಕ್ಕಾಲ್. ಹೊಸ ಕಾವಲಿಗೆ ತಂದು ಮರಂಡಿ ಮಾಡಿಡು ಐಟು ದೋಸೆ ಮನ್ಪುಗ ಬಂದೀತು. ಸುಪೆ ಪದ್ಯ ಪನ್ನುಚ್ಚು, ಕಾಪಿ ರೈಟ್ ಊರ್ನು ನಿನ್ನ ಪದ್ಯ ಇದ್ಯಾ? ಪಕ್ಕಡ ಮೇಲೆ ಬಂದ ತಿರ್ತದ ನಂದು. ಸಿಟ್ಟಂಜಿ ಬೆಚ್ಚ ಬೆಚ್ಚ ದೋಸೆ ಮಲ್ತಿ ನೋಡು. ದೋಸೆಗ್ ಕೈಪ್ದಾದ ಸ್ಪೆಷಲ್ ಗೊತ್ತುಂಡೆ? ಕಂಚಲ ಕೈಪ್, ದೊಡ್ಡ ಕಂಚಲ ಕೈಪ್ ಇತ್ಯಾತೆ ಮಲ್ತದೆ. ಕೈ ಪತ್ತೇನೆ ಪ್ರಾಯದವ್ರ ಕೈ ಪೋಲ್ತೆ. ಶೇ, ಒಂಚೂರು ಪಿದೆ ಗೆದ್ದೀತೊಡತೆ ಅದು. ಶೇ, ಹಿಟ್ಟು ಪಿದೆ ಗೆದ್ದೀತು. ಎಲ್ಲಡು ಆತು ಫುಲ್ ಫುಲ್ ಜನ ಇತ್ತಿರುತ್ತೆ, ಇತ್ತೆ ಫುಲ್ ಖಾಲಿ ಖಾಲಿ. ಯಾನ್, ಸುಪ್ಪಿ, ದೊಡ್ಡ ಒಕ ಮಾಮ, ನಾಲೇ ಜನ ಇಪ್ಪಿ. ಫ್ರೆಶ್ ಗಾಳಿ ಬೀಜ ಒಂದೊಂದು ಗೈಸ್, ಖುಷಿ ಅವನು ಗಾಳಿ. ಅಂಡ ಬೋರ್ ಬೋರ್ ಆಪ್ನು ಏರ್ಲದ ಅಂತ ಫ್ರೆಶ್ ಗಾಳಿ. ಬೋರ ಒಂದೊಂದು ಏರ್ಲೆಚ್ಚರು. ಅಮ್ಮ ಮುರಣಿ ಕೊಯ್ಯರು, ಕೊಡೆತ್ ಮುರಣಿ ಚಿಕ್ಕಿ ಅವೆರ್ದು ಮುರಡ್ ದಿನ ದುಂಪೋತೆ. ಅಂಚ ಒರಿ ಒರಿ ಅಗಲ ಅಗಲ ಇಲ್ಲಗ್ ಅಗಲ ಅಗಲ ಬೇಲೆಗ್ ಜಾಯ್ನ್ ಆಯೆರ್. ಯಾನ್ ಮಾತ್ರ ಮೂಲುಲ್ಲೆ, ಆಲ ಸುಪ್ಪಿಲ್ಲ. ಎಂಕುಲ್ಲ ಪೋಪಿನಿ ಯಾನು ಏಪ ಸುಪ್ಪೆ? ಎಂಕುಲ್ ಪೋಪಿನಿ ಪತ್ತೆಡ್ದು ಬೊಕ್ಕ ಪೋಪಿನಿ ಬಂದು ಡಿಸೈಡ್ ಮಲ್ದುಂಡು. ಯಾನೆಲ್ಲಂಜಿ ಪೋದು ಬರ್ಪೆ, ಎಲ್ಲಂಜಿ ಒಂಜಿ ಇಲಕ್ಕೆಲ್ಲ ಪೋರೆ ಅಂಚ ಪೋದು ಬರೋಡು. ಇತ್ತೆ ದೋಸೆ ಮಂತದ್ದು ಬಂಜಿಗೆ ದಾಲ ಪಾಡ್ಗ. ಹಲೋ. ಲಕ್ಕುಜಿ ಅವು ಉಂದಿತ್ತಂಡ ಅತ್ತಿ. ಅವು ದಾಯ ಲಕ್ಕುಜಿ ಪಂಡ ಅವು ಫ್ರಿಜ್ ಇತ್ತಿನ ಅಂಚ ಇರ್ಬೋದು. ತೂಲೆ, ದೋಸೆ ಲಕ್ಕೊಂದಿಜ್ಜಿ ಗೈಸ್. ಅವನೇನ್ ತೂದು ಗ್ಯಾರಂಟಿ ಚಿಕ್ಕಿ ನೆರ್ಪಿರವ. ದೋಸೆದ ಕಾವಲಿ ಕರಂತೆ ಚಿಕ್ಕಿಂದೆ. ಕಂಚಲ ಫುಲ್ ಇಂಚೆನ ಆದಿತ್ತು ಕಾವಲಿ ಎಡ್ಡೆಜ್ಜಿಯಾ. ಈ ವಿಡಿಯೋ ತೂದು ಆ ವಂಚನೆ ಸುಪೆ ಮಲ್ ನಲ್ಪರೆ ಬರಂದಿನ ಏದಾದ ಪಂತೆಗೆ ಸುಪೆ. ಹಾಳು ಮಲ್ತೋಲು ಚಿಕ್ಕೆ, ಹಾಳು ಮಲ್ತೋಲು ಚಿಕ್ಕಿ ಗೊಂಚು. ಯಾನ್ ಕನ್ನಡಗನ ಎರ್ಗೆ cup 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 ಆದಿತ್ತು. ಗೈಸ್, ರಾಶ್ ರಾಶ್ ಮಂಗನಕು ಆ ತೂಲೆ ತೂಲೆ. ಲಾಗೆ ಲಾಗೆ ಪೋಪುಂಟುಡ ಮಂಗನೆಕ್ಲು. ಹಾಯ್ ದೊಡ್ಡಪ್ಪ. The like ಲೈಕ್ಲ ರಾಶ್ ಇಲ್ಲ. ದಾಲ ಪತ್ತು ಪದಿನೈದು ಉಲ್ಲ. ಒಂದು ಮಾಮ ಕೋಪುಂಟು. ಕುದ ನಿಂತುಲಗೆ. ರಾಶಿ ವಂಗನಗುಲು ಇಡೀ ಮಾಡನ್ ಜಾಸ್ತಿ ಬಾರ್ದ. ದೊಡ. ಅವು ಗಜಿರಿ ಜಾತಿ ಸೊರಿ ಮಾಡು. ಮಲ್ಲ ದೊಡ. ಸೊರಿ ಅಂದಿತ್ತು. ಹೀರೆ ಬೇಜಾರನ ಬರ್ಪುತ್ತೇನೆ ಪಾತೆರ್ರೆ. ಗೈಸ್, ಎಂಕುಲು ಫೋಟೋ ಶೂಟ್ ಮಲ್ಪರೆ ಮೇಕಪ್ ಮಲ್ತೊಂದುಂಡು. ಸುಪ್ಪಿತಲೆ ಮುಕ್ಕೊಂದುಂಡು ಸರಿ ಈಟೆ. ಇಲ್ಲೇನಾ ರಸಾಯನ ಇಂದ ರಸಾಯನ ಅಲ್ಲ ಪಪ್ಸ್. ರಸಾಯನ ಅಲ್ಲ ಪಪ್ಸ್. ತಿಂಡಿ. ಇಂಗ್ಲೀಷ್. Guys ಎಂಕುಲು ಫೋಟೋ ಶೂಟ್ ಮನ್ಪರೆಗ್ ಮೇಕಪ್ ಮಲ್ತೊಂತೀನಿ ಬರ್ಸಾಂಡು ಪೂರ ಫ್ಲಾಪ್ ಆನ್ ಪ್ಲಾನಿಂಗ್ ಓಡೆ ಪೋರೆಗ್ಲ ಹಚ್ಚಿ ಏನ್ ಫಸ್ಟ್ ಮೇಕಪ್ ಮಾಡ್ತೆ. ಸುಪ್ಪೆ ಲಿಪ್ಸ್ಟಿಕ್ ದೀಯ ಸುಪ್ಪೆ. ಇನ್ನೇ ಐತಾರತ ಅಂದೆ ಅಲ್ಲ ಆಯ್ಕೊಂಡು ಸುಪ್ಪೆ. ಬ್ಯಾಗಿಲ್ಲ ದೇಶ. ಗೀತ ಫೋಟೋ ಎಪ್ಪನೆ ಎಲ್ಲ ಬರ್ಡೇಗೆ. ಬರ್ತದೆ. ಹಾಂ. ಫೋಟೋ ಬರ್ತದೆ ತಿಂಗಳು ಹುಡುಗಲು ಆಗ್ಬೋದು. ನಾನು ಇನ್ಸರ್ಟ್ ಮಲ್ಪುನ ತನಗೆ ಪೂರ. ಮುಲ್ಪ. ಅಲ್ಲಿ ದೊಡ್ಡ ಪಾಡು. ಹಾಂ, ಏನಾಯ್ತು? ಎಂಚ ಉಂಟುಂಟಲ್ಲ ಇದ. ವಾ, ಸಖತ್ತಾಪುಂಡು ಸುಪ್ಪೆ. ಎಂಕ್ಲಿಂಗ್. ಲಿಂಕ್ ಹಾಂ. ಆರ್ಡರ್ ಮಲ್ಪಿಯಾ ಜೀನ್ಸ್ ಕೋಟ್ಗೆ ತಂದ. ಜೀನ್ಸ್ ಲಿಪ್ಸ್ಟಿಕ್ ಒಂದು. ಅವೇ ಕಲರ್ ಗೋಡನ್ ಜಾಕೆಟ್ಗೆ ನಾವು ಕಲರ್ ಸಿಕ್ಕೊಂಡು ಫೈನಲ್ ಅದು ಲಿಪ್ಸ್ಟಿಕ್ ಪಾಕ ದಾದನ ಸೆಕೆ ಸೆಕೆ ಒಂದು ದಾದ. ಇದು ಬ್ರಹ್ಮರ ಬೋಂಡ. ಚಿಕ್ಸ್ ಚೂರು ಒಂದೇ ಕಲರ್. ಕೀಗೋಡೆ ಬಾ. ಹ್ಮ್ ಹ್ಮ್. ಅಂದ್ ಮಲ್ಪೊಡು, ಎಂಕುಲೆ ಮಲ್ಪೊಡು. ಗೈಸ್, ದೊಡ್ಡನ ಚೊರಪಟ ಒಂದನ್ ಎಂಕಲೆ ಕೊಂಚ ಮೇಕಪ್ ಮಲ್ಪರೆ ಎಗ್ಲ ಗುಡ್ಪುಜೇರು. ದೊಡ್ಡ ಗಂಜಿಲ ಬಂಜಿಲ ಉನ್ಕ ಲಾಯ್ಕಪ್. ಕಬಾಬ್ ಕಾಣತ್ತೆ. ಎಂಕುಲ ಕಬಾಬ್ ಕಾಣಪ್ಪ ಜಿತೋ ಒರಿಲ ಕೇಂದ್ರಗೆ ಅವಾ ಎಂಕುಲ್ ಕೋಡೆ ಪೋತ. ಫೋಟೋ ಶೂಟ್ ಕಲಸು ಮೇಲೆ ಹಾಕಿದ್ದೇನೆ ನೆಟ್ಟಿ ರೆಡಿ. ಓ ದೊಡ್ಡ ಸತ್ಯ ದೊಡ್ಡ ಚೊರಪಟ್ಟಿ ದೊಡ್ಡ. ಚೇತ್ರ ಗುಂಟು ನುಂಗುದು ಎಪ್ಪದು. ಗೈಸ್, ಏನು ready final ದಾಲೇಜ್ dress ಮಂತ್ ರೆಡಿ ಆತೆ. ತಿಕ್ಕ ತಿಕ್ಕದೆ ನಾನು ನರ್ಕ್ ಹ್ಮ್ ಅಂದಿಯ ಅಂಗಡಿ ಗಂಡಲ ಪೋತೊಲಿ ಉಂಟು ಬೇ ದೊಡ್ಡ ಮಾತ್ರ ಸುಮ್ಮನೆ ನೀನ ಲೆಕ್ಕಡ. ನಾನು ಕ್ಲಿಪ್. ಇಲ್ಲ ಪಿದಾಡ್ಲು. Hi, final uncle ಒಳಗ ಹಲಸು ಮೇಳ ಪಿದಡ್ದ. ಹಲಸು ಮೇಳ. ಹಲಸು, ಎಸ್. ಎಂಕಲ್ outfit S. Photo shoot ಇದ್ದೇ ತಂದಿನ. Actually photo shoot ಮಲ್ದಿದ. ಬರ್ತದ ಒಂದು ಫ್ಲಿಪ್ಕಾರ್ಟ್ ಎದ್ಗೆ ತಂದಿನಿ. ಎರೆಗಂಡ ಲಿಂಕ್ ಕೊಟ್ಟಿತ್ತಲ್ಲ, ಕಮೆಂಟ್ ಮಾಡಿ ಬಂದೆ. ಒಂದು ಮಿಂತ್ರ, ಒಂದು ಮಿಂತ್ರ. ಮಿಂತ್ರ ನಾವು. ಮಿಂತ್ರ ಡಾಟ್. ಒಂದು ಫ್ಲಿಪ್ಕಾರ್ಟ್. ಸೆಂಟ್ರ್ ಹಲಸು ಮೇಳ ಬತ್ತ ಫೈನಲಿ. ಬರ್ಕೊಂಡು ಬರ್ತೀವಿ, ಬರ್ಕೊಂಡು ಬರ್ತೀವಿ. ಬೇರಂಡ ಸೂಪರ್. ಏನೇ ಗಿಡಕುಲೆ ಜಾಸ್ತಿ ಇಲ್ಲ. ಸುಪ್ಪೆ ಜನ ಏನ ಸುಪ್ಪೆ ಏತ್ ಕೇಳ್ದವಲ್ಲ. ತೂ ಕಲ್ ಮತ್ತೆ ತೂತ್ ಬರ್ತಿಗೆ. ಸುಮ್ಮನೆ ತೂತಿಗೆ ತುಂಗ ಪೋದು ಅವರ ತೂ ಅಂಬರ್ಕ. ಎಲ್ಲ ಸ್ಟಾಲ್ಗಳಲ್ಲಿಯೂ ಕೂಡ ಖರೀದಿ ಮಾಡಿದ್ದೀರಿ. ಅದಕ್ಕಾಗಿ ನಿಮಗೆ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ವೆರೈಟಿ ಆಫ್ ಸುಬೆ ಗುಜ್ಜೆ ಒಂಜಿ ಕೊನೊತ್ತಲಿ ದುಂಬು ರಾಶಿ ರಾಶಿ ಹಾಂ ನಿಜ್ಜೆ ಜನಕ್ಕೆ ದುಂಬು ರಾಶಿ ರಾಶಿ ಕುಕ್ಕು ಬೂರು ಗುಜ್ಜೆ ಬೂರು ಅಂತಾರೆ ಇತ್ತೆ ದೊಡ್ಡ ಕೊಡ್ತೀವಿ. ಉಂಡೇರ್ನ ಫೋಟೋಯ? ಸೈಜು. ಅವ್ಯಾ ಇಂಚ ಪಾಡುವಿರತ್ತೆ ಮಾವಿನ ಸಾರು. ಹಾಂ, ಏತ್ಗೆ 120. ಹಂಗೆ ಬೆಗ್ಗೆ ಅಲ್ಲ. ಹಲಸು ಮೇಳ చెప్తాను. ರಶ್. ರಶ್ ಮಾತ್ರ ಅಲ್ಲ, ದಾಲಲ್ಲಿ ಪಾಕಡೆ ಕೆಲವು ಐಟಮ್ ಈಟ್ ಐಟಮ್. ಇಲ್ಲ, ಬತ್ತದ ಮೇನ್ ಆದಿನ ತುಲೆ. ರಾಘವೇಂದ್ರ ಸ್ವಾಮಿ ಫೋಟೋ. ಒಂದು ಹೆಂಗೋಸ್ಕರ ತೆರೆಗೋಸ್ಕರ ಗೆತ್ತೊನ್ನಿ. ಬೊಕ್ಕ ತೋಪವ ಏನ ಪೂರ ಗೆತ್ತೊಂದ ಇದೆಲ್ಲ ಅದೇ ಪೊಯ್ ಸತ್ಯ ಅಲ್ಲ, ಎಡ್ಡೆ ಇಜ್ಜವೆ. ಹಲಸು ಮೇಲೆಲ್ಲ ಹಾಕಿದ್ದು ಇಂಕ್ ಆತಲ್ಲ ಇಷ್ಟ ಆಯ್ತು. ತಿನ್ನರಾಗಿದ್ದಿರವು ಏತ್ ಪಂಡಲ ಆತಿಗೆ ಒಂಜಿ ಬೆಡ್ಶೀಟ್ಗೆ ತೊಂದೆ ಮ್ಯಾಲ ಸೈಂತ ಕಣ್ಣು ಕೂರ್ಂಡ ವೇತೊಂಜಿ ನಿದ್ರೆ ಮಲ್ದಂಡ ಇಲ್ಲ. ತೆತ್ತೊಂದು ಪುರಾಂಡ್ ಎಂಕ್ಲಿತ್ತೆ ಸ್ವಾತಿ ಪ್ಯಾರಡೈಸ್ಗ ಐಸ್ ಕ್ರೀಮ್ ತಿಂದ್ರೆ ಪೋಂದುಲ್ಲ. ಬರ್ಸತ್ತು. ಯಾನು ಕೊಡ, ಕೊಡ. ಸುಪ್ಪಿ ಅಪ್ಪಿ ಬೊಕ್ಕ ಜೀತಿ ಜನ ಬೈದೀನಿ. ಪೊಯ್ ಪೊಯ್ ಗೈಸ್. ಎಂಕಲ ಸುಪ್ಪಿನ ಡ್ರೆಸ್ ಒಂದು ಫ್ಲಿಪ್ಕಾರ್ಟ್, ಒಂದು ಮಿಂತ್ರ ನಿಗಲೆಗ್. ಒಂದು ಮಿಂತ್ರ. ಏನಲ್ಲ, ಫುಲ್ ಔಟ್ಫಿಟ್ ತೋಪವೆ ಅವು. ಕೋಟ್ ಮೀಶೋ, ಒಂದು ಡ್ರೆಸ್ ಮಿಂತ್ರ. ನೆಕ್ಲಿ ಬೋರ್ಡ್ ಇತ್ತನ ಪಂಡೆ ಎನ್ನ ಔಟ್ಫಿಟ್ ತೋಪವೆ. ಎಸ್. 300 ರೂಪಾಯಿ ಅಪ್ಪನಿಗೆ ಡಿ 1.5 ರೂಪಾಯಿ. ತೂಕನ ಸುಪ್ಪಿ. ಈಗ ice cream order ಗಡ್ಬಡ್. ಮತ್ತೆ ಈ ಗ್ರೂಪ್ ಪಡ್ಕ ಅಬ್ಬು ಗ್ರೂಪ್ ಫೋಟೋ ಗೆತ್ತು ಬರೋದಿಲ್ಲ. Next week sandals. ಗಡ್ಬಡ್ದೆ ತೊಂದೆ ಈ ಬರ್ಸಾಗ್ಲ ಗಡ್ಬಡ್. ಚೆರ್ರಿ ತಾಲೊಂದು ಗೈಸ್. ಹಬ್ಬಕ್ಕೆ ತೊಂದಿತ್ತು ಸುಪೆ ಏನಾದ್ರು ಫೋಟೋಗೆ ತಿಂತ ತಿಂತನ. ಈ ಧರ್ಮ. ಬೇಡ ಇದ್ದು ಬೇಡ. ಹೊಟ್ಟೆ ಹೊಟ್ಟೆಗೆ. ಒಂದು ಚಿಕ್ಕಿನ ಅಂಜು ಬೋರ್ಡ್ ಕೂಡ. ಅಲ್ಲ. ಚಿಕ್ಕಿ ಹ್ಯಾಂಗಿಂಗ್ ಬ್ರಿಡ್ಜ್. ಅಣ್ಣನ ಇಲ್ಲೊಕ್ಕೆಲುಗೊಂಜಿ ಗಿಫ್ಟ್ ಗೆತ್ತೊಂಡ್ರೆ ಗಿತ್ತನ ಅಂಚ ಆಭರಣ ಜ್ಯುವೆಲ್ಲರ್ಸ್ ಪೋದಿತ್ತ ಬ್ರಹ್ಮಾರ ಗಿಫ್ಟ್ ಗೆತ್ತೊಂದವಳು ಬೊಕ ಇಲ್ಲಡೆ ಪೋಂಡು. ಇಲ್ಲ ಇಲ್ಲಡೆ ಇಲ್ಲಡೆ ಬರ್ತೀನಿ. ದಾದಪುರ ದೆತ್ತೊಂದ ಬಂತೋಪ ನಿಕ್ಲೆ ಫಸ್ಟ್ ಶಾಪಿಂಗ್ ದಾದಪುರ ಮಾಡ ಏನುಂಡು ಆಮೇಲೆ ದಾದಪುರ ಶಾಪಿಂಗ್ ಮಾಡ. ಫಸ್ಟ್ ದಾದ ದೆತ್ತೊಂದ ಗೊತ್ತುಂಡೆ ಹೇರ್ ಬ್ಯಾಂಡ್ ದೆತ್ತೊಂದು. ಬಂದ್ರಿ ಬಂದ್ರಿ. ಏನೇ ಮಾತಾಯೋ they ಒಂದು ಮಂತ್ರಿಗೆ ತಂದು ಏತು ಒಂದು ಸರ್ತ 200. ಒಂದು 200 ಒಂಜಿ ಒಂದು ಇದೆ ತೊಂಡು ಮಂದ್ರಿ ದಬಿಗೆ ತೊನ್ನಿ ಬೊಕ್ಕ ಬೊಕ್ಕ ದಾದಾಗೆ ತೊಂದು. ಮತ್ತೆ ಕೋರಿಗೆ. ಬೊಕ್ಕ ಎಂಕು ಸುಪ್ಪಿ ಹೇರ್ ಬ್ಯಾಂಡ್ ಎತ್ತು ಕೊಡ್ತಾರೆ ತೂಲೆ ಗೈಸ್ ಒಂದೊಂದು ಪಾಗ್. ಏ ಸಖತ್ ಹಾಕೊಂಡು ಸುಪ್ಪೆ ಒಂಜ್ ಎಂಕೋರ್ ಒಂಜ್ ಎಂಕೋರ್. ಏ ಪ್ಲೀಸ್ ಸುಪ್ಪೆ. ಬೊಕ್ಕ ಯಾನೊಂಜಿ ನೈಲ್ ಪಾಲಿಶ್. Please ಸುಪ್ಪೆ ನಿಕ್ಕಿ ಓಲಾಂಡ ಏನಾಂಡ ಸಿಕ್ಕನೆ ಅಂಕನ ಕೊಡ್ತದ. ಬೊಕ್ಕ ಎನ್ನ ಮೆಕ್ಕೆ ತೂಲೆ ಗೈಸ್ ಯಾನ ಲೆಗ್ ತೂಲೆ ಉಂದು ಎನ್ನ ಲೆಕ್ಕಡ್ ಕೊಡ್ತೀನಲ್ಲೇ. ಆಯ್ಕೆ ಒಂದು ನಿಕ್ಕೆನ. ಇರುವ ಗೈಸ್ 20 ರೂಪಾಯಿ ಇದ್ದಾವೆ. ಯಾನು ಗೆತ್ತಲ್ಲ ಗೆತ್ತಲ್ಲ ಎನ್ನಿ ಕೂಡ್ಲೆ ಫೋನ್ ಬಾಕಿ ಆತಲ್ಲ. ಅಟ್ಟು ಫೋನ್ ಹೆಂಗ್ ಕಮ್ ಪಪ್ಪ ಮಲ್ದಿನಿ they ಉಂದುಗೆ ತಂದು ನನ್ನ ಕಲ್ಲರ್ ಪೋಪುಜ್ಜಿಗೆ 300 ರುಪೀಸ್. They ಉಂದಲ್ಲಮ್ಮ ಗಿಫ್ಟ್. ಅರೆ ರಾಘವೇಂದ್ರ ಪಂಡ ಮಸ್ತ್ ಇಷ್ಟ. ಕ್ಲಿಪ್ಸ್ಗೆ ತಂದು ಸುಪ್ಪಿಂದಿಗೆ ತಂದು ಉಂದೇನೆ ಸುಪ್ಪೆ. ಅವು ಎಲ್ಲಿ ಇಂತ ಇಂತ ಮಾಡ್ಬೇಕು. Ball full change ಇತ್ತೆ ತೂಲೆ ಗೈಸ್. ಸರಿ ಪಡಾರ್ಥ. ಎಂಕ್ಲರ ಪಾಡ ಮಂಡಿ ಒಕ್ಕದಾದ ಪಂಡ ಮಸಾಜರ್ ಒಂದು ಮಾತ್ರ ಅವಳು ಒಲದಿಯೇ ಒಲದಿಯೇ ಗೊತ್ತು ಮಸಾಜರ್ ಅಯ್ಯಪ್ಪನ ಒಂದು ಹೇರ್ ಬ್ಯಾಂಡ್. ಅಮ್ಮ ತರಸಿಕ ಇಂಪಾರ್ಟೆಂಟ್ ಅಶ್ಪ 1,60,000. 1,60,000. ಅಂದ ಅಪ್ಪಣ ಏತೊಂದು ಆಯ್ತು. ಒಂದಿತ್ತೆ ಬಂದು ಖುಷಿ ಬೊಕ್ಕ they ಒಂದು ಪಾಡಂ ಪೋತೀನಿ ಒಂದು ಉಚ್ಚಿಗೆ ತಂದು ನೀನು ಉಡೆತ್ತಿದ್ದೆ ತಿಂಕಾಲ್ ಬರತ್ತ ಬಡ್ಕಲ್ ಅಂದು ಒಂದಿತ್ತ. They ಉಂಡ್ಲ ಬಂಗಾರ ಬಂಗಾರದ ಬಂಗಾರ ಏನ್ ಚಾಪುಗೆ ಲೈಕ್ ಪಾಡ ಪೆನ್ ಪನ್ನೆತ್ತ ಎಂಗ ಎನ್ನ ಸಬ್ಸ್ಕ್ರೈಬರ್ ನಗಲ ಮೋಸ ಮಾಡ್ತೀವಿ ಪಾಡಂ ಬರ್ಪೆ ಪಂದ್ ಗೈಸ್. ಬಾಕ್ಸಿಗೆ ಸಾಧಾರಣ ಒಂದು 2000. ಕೈ ಮೇಲೆ ಕಬಾಬ್. ಗೈಸ್ ಪಕೊಂಜಿ ದಾದನ ಎನ್ನ ಅಣ್ಣನ ಇಲ್ಲಕ್ಕೆಲ್ಲ ಕೊಂಚಿ ಗಿಫ್ಟ್ಗೆ ತಂದೆ ನಿಂದು ಆಭರಣ ಪೋದಿತ್ತಂಡ ಅವ ಅಬಿಗ್ ದಾದನ ತೆಗೊಂಡಿರ್ತನ್ ಪಂದ್ ಪೋದಿತ್ತನ್ ಬೊಕ್ಕ ಅವ್ಲೆ ಅಂತ ಉಂದೇನು ಅಂಚ ಅಣ್ಣನ ಇಲ್ಲಕ್ಕೆಲ್ಲ ಗೊಂಜಿ ಗೋಲ್ಡ್ ಪರ್ಚೇಸ್ ಮಾಡಿ. ಅವೆಲ್ಲ ಸರ್ಪ್ರೈಸ್ ಆಗ್ತದೆ. ಗೈಸ್ ಆ ವಿಡಿಯೋ ಲೇಟ್ ಮಾಡಿ. ಸಿ. ಏನೇನಾಗಿ ತಂದಾರ ಏನಾಯ್ತು ಗುಜ್ಜದ ಹಾಕಿ ಮುಕ್ಕ ಈಗ ಕುಕ್ಕು ಬಂದದ್ದು ಗೈಸ್ ಅವೇನು ಬ್ಯಾಗ್ ಒಂದು ಬಾಕ್ಸ್ ಮಸ್ತ್ ಇಷ್ಟ ನಂಗೆ. ಲಕ್ಷ್ಮಿನ ಬಕ್ಕ ಒಂದು ಬಕ್ಕ ಕಟೀಲ್ ಅಪ್ಪನ ಪೂರ ಇತ್ತು ಯಾನ್ ತಿರುಪತಿನಾಗೆ ತಂದೆ ಹೆಂಚು ಉಂಟು ಪಂದೆ ಕಮೆಂಟ್ಸ್ ತಂದೆ. ಕಾಡು ಬರ್ನಾಗತ್ತಲ್ಲ. ನೀಲಂ. ದೊಡ್ಡ ಕೊಡ್ತಂತಕ್ಕೆ ತಂದೆ. ಎದಲ ಆಗ ಬೇರೆ ದಿವಸ ಮಣ್ಣು ಬೇರೆ ಹಿಡಿತಿಲ್ಲ. ದುಮ್ಮಿತ್ತಿನ ಬನ್ನಿ. ಈತು ಮಡಿ ಮಡಿ ಆದಿಪ್ಪರ ಕಾರಣ ರಾಜ್. ಅಂದೆ ಸೊಪ್ಪು ಯಾರ ಸೊಪ್ಪಾರ್ದು ಅಲ್ಲಿ ಕಲ್ಲದಲ್ಲಿ ಕುದಮ್ನು ಅಲ್ಲಿ ತಿಕ್ಕು ಬೋರಿ ತಿಕ್ಲಕ್ಕ. ಪಂಡರ. ಏಕಲ್ಲ ಏತ ವರ್ಷದ ಏತ್ ವರ್ಷದಿಂದ ಅಂಕಲ್ ಒಂದೇ ಸೋಪು ಯೂಸ್ ಮಾಡ್ಕೊಂಡಿಲ್ಲ. ಈ ಆಕ್ಚುಲಿ ಪಡೋಡ ಅಂದ ಎನ್ನ ಅಮ್ಮ ಈ ಸೋಪ್ ಇಜ್ಜಿರ ಕುಂಟೆ ಅರ್ಧ ಜೋರು. ಎಂಕಲ ಆತಲ್ಲ ಎದ್ದೆಜ್ಜಿ ಆತ ಎದ್ದೆಜ್ಜಿ ಇಲ್ಲ ಮಾಡಿಸುವ ಎದ್ದೆಜ್ಜಿ. ಅವ್ನು ಕುಕ್ಕುದ ಇರೋದು. ಟೇಸ್ಟ್. ಅವ್ನು ಬಾಯ್ ಮುಂದೆ ಅವು ಲೆಕ್ಕ ಅವು ಮಾತ್ರ ತಿಂಗಳು ಎಣ್ಣೆ ಲೆಕ್ಕಡೆ. ಬಕ್ಕ 5 ರೂಪಾಯಿ ನೈಲ್ ಪರ್ಫೆಕ್ಟ್ ಕೊಡ್ತದೆ. ಹ್ಮ್ ಹ್ಮ್ ಹ್ಮ್. ಬಯ್ಯ ಸಾರು ಕೋರಿಗಂತು ಸುಪ್ಪಿ ಕೋರಿ ಸಾರು ಮಲ್ಪೊಲ್ಗೆ ಸುಪ್ಪೆ ಅವೆನ್ನೊರ್ಚಿ I ಮಲ್ಲ ಕಂಜೂಸವೆ ಕೂಲಿ ಪೂರ ಅಂಟೊಂದು ಅದೆಲ್ಲ ಟೇಸ್ಟ್ ಇಜ್ಜಿ ಚಾಪ್ಪೆ ಎಡ್ಡೆಜ್ಜು ಕುಮಂದ್ರ ಅವೆರಡು ಇಲ್ಲಡ್ ಮಲ್ತೀನಿ ನಾನು ಎಡ್ಡೆ. ಕುಮಾರಿ. ಎಡ್ಡೆ ಟೇಸ್ಟ್ ಗೆದ್ದೆವು ಡಿಸ್ಕೋ ಎಂಕ್ ಏನಮ್ಮ ಅರ್ಧಯ ಮೀನ್ ತಿನ್ನಂದಿಲ್ಲಕ ಮಲ್ದಿನ ಅಮ್ಮ ಶೀ ನರಕ್ಕವು ಕೆಂಪು ಮೀನು ಶೀ ನರಕ್ಕವು ಮೀನು ಯಾನು ಸಾರು ಮಲ್ತೊಂದುಲ್ಲದು ಕೋರಿದ ಯಾನು ಕೋರಿದ ಫ್ರೈಗೆ ಕೋರಿದ ಕಬಾಬುಗು ಕಲಪೆ. ತಿಂಜೊಂಜಿ ಬಾಜುನಕ್ಕೆ ತಂದೆ ನೆಕ್ಕಿತ್ತ ಕಲಪುಗ. ಎಲ್ಲ ಟೊಮೆಟೊ ಸಾರು ಮಾಡ್ತದೆ ನಾನು ಮಾತ್ರ. ಕಟ್ ಮಾಡ್ತೀನಿ ಈಗ ಬಾಯ್. ಹತ್ರ ಆಯ್ತು ಓದ್ಬೋದಕ್ಕಾಗಲಿ. ಆಯ್ ತಿರ್ಗ ಊರ್ ತಿರ್ಗಿ ತಿರ್ಗಬೇಕಾಗ ಕಬಾಬ್ ಆರ್ ಟಿಕ್ಕಾ ಎಣ್ಣೆಕಾಯಿ ಅವಡತ್ತು ತವಟಕಾಯಿ ಅವಡ ಗೈಸ್ ಕಬಾಬ್ ಆರ್ ಟಿಕ್ಕಾ ಬಂದ ಎಣ್ಣೆಡು ಬುಡ್ನ ಕಬಾಬ್ ತವಟಕಾಯಲ್ಲ ಟಿಕ್ಕ ಎಂತ ಎಂಕಲ್ಲ ಐಡಿಯಾ ನೀವೆಲ್ಲ ಎಂತ ಟಿಕ್ಕಾ ಟಿಕ್ಕಾವ. ತುಲೆ ಮಲ್ಲಗು ಲೇರ್ಲೆ ಇದ್ದಾರೆ ಎಂಕುಲೆ ಕಿನ್ನ ಕಿನ್ನ ಜೋಕುಲೆ ದೊಡ್ಡ ದೊಡ್ಡಲ ಮಾಮಲ್ಲ ಮಲ್ಲ ಬೊಕ ಜೋಕುಲ್ ನದಿಗೆ ಮೂಜಿ ಅದ ಮೂಜಿ ತೂಲಲ್ಲಿ ಮಾತ್ರ. ಪೂರ ನಾವು ಸಾರದು ಸಾರೇನ. ಸಾರು ಮಾಡ್ತೀನಿ, ಸಾರು ಟೊಮೆಟೊ ಸಾರು. ಗಾಯ್ಸ್ ಸಾರು ಮಾತ್ರ ಇತ್ತು ಯಾಲ್ಲ ಸಾಂಬಾರ್ ಮಾಡ್ತಾರೆ ಬಕ್ಕ ಏನಿಗೆ. ನಿಗುಲು ಐಕ್ಕಿ ಈತ ಕಬಾಬ್ ಹೆಂಗ್ ಕಾಪುಜಿ ಹಂಗ್ ಕಬಾಬ್ ಹುಡ್ಕು ಪಂಡ ಕಾಪುಜಿ ಸತ್ಯ. ಅದೇ ಬರ್ತೀನಿ. ಏನ ಬರ್ಪುಜಿ. ಯಾವಿಲ್ಲ ಯಾವಿಲ್ಲ. ಗೈಸ್ ಮೋಸ ಹೆಂಗ್ ಕಬಾಬ್ ಆ ಟೊಮೆಟೊ ಸಾರಿಗೆ ಎಂಕುಲು ಸಾಕಪ್ಪುಜ. ಬರ್ತೆ ಸೇರ್ತು ಮಾಡ್ತೀನಿ ನಿಂದ ಕಲಾ ಸೇರ್ತು ಮಾಡ್ತೀನಿ. ಕಬಾಬ್ ಬಿಡ್ತು ಬಂದ ಉದಾಸೀನ ಆಯ್ತು. ಆ್ಯಂಡ್ ತೇಜು ಮಸಾಲ ಪೌಡರ್ಗೆ ತಂದ ಐಕ್ ರಟ್ಟೆ ತಿವಿಡೆತ್ ಪಾರ್ಗೆತ್ತೆ ತೆತ್ತಿ ಉಡೆತ್ ಪಾರ್ಗ. ವೀಡೆ ಮಲ್ತೊಂದುಲ್ಲ ಸುಪ್ಪಿ ಸುಪ್ಪಿನ ಉಪದ್ರ. ಪೂರ ತಕ್ಕೊಂಡು ಇಂಚ ಉಡೆತ್ತು ಪಾಡೋಡು. ಇಂಚ ಆಯ್ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಉಂಡತೆ, ಅವೆ ಇಂಚ ಕಟ್ ಮಾಡ್ತದೆ. ಎಂಚ ಕಟ್ ಮಾಡ್ಕೊಳ್ಬೇಕು? ಇಂಚ ಕಟ್ ಮಾಡ್ಕೊ, ಬಾಯಿನ ಕೂಡ ಇಂಚ ಹಾಕೊಟ್ಟು ಕಟ್ ಮಾಡ್ತೀನಿ. ಎಡ್ಡೆ ಇದ್ದೀನಿ. ಆಯ್ ಬೊಕ್ಕ ಕೈ ಉಂಡತೆ, ಕೈ ಕಲಪೋಡು ಕೈದು. ಡುಮ್ ಡಡಮ್ ಡಡಮ್ ಡಡಮ್. ಕೈ ಕುಡಿತ ದಾದಾ. ಬಂಗಾರಿ. ನೀರು ಕೊಡ್ಸುಪೆ. ದೇವರು, ನಮಸ್ಕಾರ ದೇವರು. ಖುಷಿ ಆಗ್ತದೆ. ಏನು great, really great. ಆ ಡೇರಿಂಗ್ ಮೆಚ್ಚು ನಡಿ ಮತ್ತೆ ಹೋದು. ಅಂದ್ಯ ರಿಸ್ಕ್ ಇತ್ತಂದಲ್ಲ ಪೋಗ್ತೈತೆ. ಪಾಕಿಸ್ತಾನ. ಎರೆ ಮತ್ತ ಡಾಕ್ಟರ್ ಬ್ರೋ ಅತ್ತ? ಡಾಕ್ಟರ್. ಎರೆ ಮತ್ತ ಡಾಕ್ಟರ್ ಬ್ರೋ ಇಷ್ಟ? ಏರನ್ನ ವಿಡಿಯೋಸ್ ಸೂಪರ್ ಆಗಿ ಮಾತೇರ್ಲ ಒಂಜಿ ಕಮೆಂಟ್ ಮಲ್ತೆ ಪಂದರೆ. ಯಾನಂತೂ ಮಲ್ಲ ಫ್ಯಾನ್ ಅರ್ನ, ಬಿಗ್ ಫ್ಯಾನ್, ನಿಂಗೆ ಇಷ್ಟ. ಒಂದು ನೆಕ್ಸ್ಟ್ ಬರ್ತಿಲ್ಲ ಯಾವ ಬಂತೆ? ಗೈಸ್, ಎನ್ನ ತಡಿ, ತಡಿ. ಮರಿ ಮೋಲೆಯ. ಇನಿ ಏ ತಾರೀಕೆ? ಒಂಜಾತ 30, 30 ಅಥವಾ 30 ತಾರೀಕು ವರ್ಕ್, ಜೂನ್ 30. ಅವೆಡ್ದು ಸುಮಾರು ಉಂಟು. Wait wait monthly guys. ಉಪ್ಪು ಮಾಡೋಣ. ಉಪ್ಪು. ಆತು ಪೂರ ಹತ್ತು ಚೂರು ಮಾತ್ರ ಗೆಪ್ಪು ಬಂದೆ ನೋಡಿ ಗೈಸ್. ಇಮನ ಫ್ಯಾನ್ ಇರಾಂಡಲ್ ಎತ್ತಂಡ ಕಮೆಂಟ್ ಮಲ್ತ್ ಪನ್ಲವೆ. I ಎದ್ದಲ ಪನ್ಪೆ, ಎನ್ನ ಗುರ್ತದಗುಲೆ ತೂಪುನು ವಿಡಿಯೋ ಎಂದು. I ಕೈನ ಗುರ್ತದಗುಲೆ ಇರಾಂಡ ಎತ್ತಂಡ ಕಮೆಂಟ್ ಮಲ್ತ್ ಪನ್ಲೆ. ಯಾರು ಯಾರು ನೀನು? ಯಾರು ಯಾರು ನೀನು ಹೇಳು. ಯಾರ್ ಬಂದವ್ರಿಯ? ಯಾರ್ ಬಂದ್ರು? ಯಾ ಮಾಡುವೆ ಬಾರಿ ಮಲ್ಲ ಉಂದೆ. ಮೊಕಲು ವಿಡಿಯೋ ಬರ್ಪುನ್ ಗೈಸ್. ಬೊಕ್ಕ ವಿಡಿಯೋ ಪಾಡೊರ್ಚು ಬನ್ಪುನಿ ಐಕೆ ಅನ್ಸುತ್ತೆ ಮಾತ್ರ ವಿಡಿಯೋ. ಏನೇನು? ಎನ್ನ ವಿಡಿಯೋಸ್ ಪಾಡು ಏನ್ ಮಾಡುವೆ ಈ ಏರ್ ಪನ್ರೆ. ಪಾಟ್ನಾಗ ಕಾಲ ಕಲ. ಹೇಗೆ ನೆನಪೋದು? ಗೊತ್ತಿತ್ತು ಸತ್ಯ. ಸುಪ್ಪೆ ಆ ಉಂಡು ಕೊರು ಸುಪ್ಪೆ. ಇಲ್ಲ, ಬರ್ಡೇ ಕೊಟ್ಟಪ್ಪ. ಅವೇ ಅವೇ ಬರ್ರಿ. Birthday card. Dress ಮೇಲೆ ಇಜ್ಜೆನ್ನ ಕ್ಲಿಪ್ ಉಂಡೆ ನಾನು ಕೊಡೋಕೆ ಇಂಚ ಯಾಕಂದ್ರೆ ಫ್ಲವರ್ದ ಸುಪ್ಪೆ ಓಲ್ ಪಾರ್ದೆಂದಿಜ್ಜಿಯ ಒಂಜಿ ಸಿಕ್ಕುಂಡು ಅವಿ ಗೆತ್ತೆ ಬೋರ್ಡ್ ಬಂದು. ತುಲೆ ತುಲೆ ತುಲೆ, ಕಬಾಬ್ is ready. ಉಂಡೆ ನೆಟೇತು. ಅಲ್ಲ ದೀಪನ ಕಬಾಬ್ ಒಂದೊಂದು. ಎಣ್ಣೆ ರಟ್ಟೊಂದುಂಡು ಗೈಸ್, ಕಣ್ಣಿಗೆ ರಟ್ಟು. ಸಂಡೆ. ಈ ವಿಡಿಯೋ ನಿರಿಗೆ ಏನು ಮಲ್ತೊಂದುಲ್ಲೆ. ಎನ್ನ ಇನ್ನಿತ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ್ಕ ಮಸ್ತ್ ಮಸ್ತ್ ಕಮೆಂಟ್ಸ್ಲ ಮಲ್ಪುಲೆ. ಏರ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವೀಡಿಯೋಸ್ ತೂವೊಂದುಲ್ಲೆರ್, ಅಕುಲು ಮಾತ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you so much.